ಗೈಸ್ ನಮಸ್ಕಾರ. ನಮ್ಮ ಉಲ್ಲ ಕಡೇಶ್ವರ ದೇವಸ್ಥಾನದ ಮುಂಭಾಗದ ಆ ಒಂದು ನಂಚಿನ ಬ್ರಿಡ್ಜ್ ಕನ್ಸ್ಟ್ರಕ್ಷನ್ ದ ಮಿತ್ತುಡೋಲ್ಲ ನಮ್ಮ ಒಂದುವೇ ನಮ್ಮ ಕಡೇಶ್ವರ ದೇವಸ್ಥಾನ ತೋಜೊಂದುಂಡು ತೋಳಿ ಅಂಚನೆ ಸುದತ್ತ ಆಮೆದ ಮೇಟ್ ಕರೆಕ್ಟ್ ಆದ ದರ್ಗಾ ಮಸೀದಿ ಉಂಡು. ಈ ಸುದಕ್ಕೆ ಆಮೇಲೆ ಈ ಮೇಕ್ ಪ್ರಯಾಣ ಮಲ್ಪೆರ ಅನುಕೂಲ ಆಪುನಂಚಿನ ಸೇತುವೆ ನಿರ್ಮಾಣ ಆವೊಂದುಂಡು. ಈ ಸರ್ತಿ ಫೈನಲ್ ಆದ ಪ್ರಯಾಣಿಕರಿಗೆ ಅನುಕೂಲ ಮಲ್ತು ಕೊರೊಂದುಲ್ಲೇರು. ನಾನು ಏರೆ ಗಾಂಡಲ ನಮಕ್ ಬಂಟ್ವಾಳ ಅಂಚನೆ ನಮಕ್ ಪುತ್ತೂರು ಈ ಬರ್ಪುಣ ಅಂದಿತ್ತನಂಡ ಈ ನಮ್ಮ ಅಜಿಲ ಮುಗಿರ ಆದ ಬರ್ಪುಣ ಅಂದಿತ್ತನಂಡ ಕರೆಕ್ಟ್ ಕಡೇಶ್ವರ ಆಗಾದ ಈಗಲೇ ಪ್ರಯಾಣ ಮಲ್ಪೆರ ಸುಲಭವಾದ ದಾರಿ ಮಲ್ತು ಕೊರೊಂದುಲ್ಲೇರು. ನಮೈತೆ ಬರ್ತೀನಿ ಇದೀಗಿ ಬೈಯದ ಪೊರ್ತುಗು ಎಡ್ಡ ವ್ಯೂ ಪಾಯಿಂಟ್ ತೋಚುಂಡು ನಮಕ್ ಅಂಚನೆ ನಮ್ಮೊಟ್ಟಿಗೂ ರಜ್ಜನ ಫ್ರೆಂಡ್ಸ್ ನಕ್ಲ ಬೈದಿರಿ ಈ ಸಲ. ಹಾಯ್ ಹಾಯ್ ಮಲ್ಪಲೆ ನಮಕಿತ್ತ ಸನ್ಸೆಟ್ ಆಫ್ ನಂಚಿನ ಕೊಡ್ತಿದ್ದೆ ಸೂರ್ಯ ಬಾರಿ ತೋಚುಂಟೇರಿ ಅಂಚನೆ ತುಲೆ ಸುದೆ ತುಲೆ ನಮ್ಮ ನೇತ್ರಾವತಿ ಕುಮಾರದರ ಒಟ್ಟುಗಾದ ಬರ್ತೀನಿ ಸೇರ್ ಮಾಡ್ತೀನ ನಮ್ಮ ಉಪ್ಪಿನಂಗಡಿ ಸಂಗಮ ಕ್ಷೇತ್ರ ಉಪ್ಪಿನಂಗಡಿ ಅಪ್ಪತ್ತು ಒಟ್ಟುಗಾದ ಬರೋದು ಕನ್ನಡ ತುಂಬು ಕೊಂಡ ನಮಕ್ ಮುಲ್ಕದ ಡ್ಯಾಮ್ ತಿಕ್ಕೊಂಡು ಸರಳಿಕಟ್ಟೆ ಬಸ್ಸ ಕಳಿಸ ಮುಟ್ಟಾದ ನಮಕ್ ಉಪ್ಪಿನಂಗಡಿಗೆ ಬರ ಪುತ್ತೂರು ಬರ ಅವಲ ದಾರಿ ಒಂದು ಅನುಕೂಲಕರವಾದದ್ದು ಪಂಡ ತುಂಬುಪುರ ಉಪ್ಪಿನಂಗಡಿಗೆ ಆದ ಪೋಲಿದ್ರಿ. ಈ ಸಲ ನಮಕ್ ಅಜಿಲ ಮುಗಿರರಿಗೆ ಆದಲ ಪೋಲಿ ಇನ್ನು ನಮಕ್ ಸರಳಿಕಟ್ಟೆ ಆದಲ ಪೋಲಿ ಗೈಸ್ ಕನ್ಸ್ಟ್ರಕ್ಷನ್ ಆಗುದು ವರ್ಕ್ ಮಾಡ್ಕೊಂಡ್ರೆ ಮಳೆ ತೂಕ ಇಷ್ಟ ಮಾತ್ರ ವರ್ಕ್ ಮಾಡ್ಕೊಂಡ್ರೆ ಹೆಚ್ಚಿದ ನಮ್ಮ ರಾಡ್ ಮಾತ್ರ ಕಟ್ಟನೆ ತುಲೆ ಹೆಚ್ಚ ವೆಲ್ಡ್ ಬರ ಮಾಡ್ತದೆ ತುಲಾತನೆ ತುಲೆ ವೆಲ್ಡ್ ಬರ ಮಾಡ್ತದೆ ನೀಟಾಗಿ ಪಂಡ ಅಂಚಿಂಚಿ ಪಾರ ಬಲ್ಲಿ ಒಂದು ಕಾಂಕ್ರೀಟ್ ಪಾಡ್ನಾಗ ಅಂಚಿಂಚಿ ಆರ ಬಲ್ಲಿ ಕರೆಕ್ಟ್ ಆದ ಫುಲ್ಲು ಅಂಚಲ್ಲಿ ಅಂಚನೆ ಸ್ವಲ್ಪ ತೂಡಿ ವೆಲ್ಡ್ ಮಾಡ್ತದೆ ಆ ಥರ ವೆಲ್ಡ್ ಮಾಡ್ತದೆ ನಮೈತೆ ಬ್ರಿಡ್ಜ್ ತಿರ್ತಿಲ್ಲ ಮುಲ್ಪ ತೋಲಿ ನಮ್ಮತ್ತು ಮಣ್ಣು ಪುರ ಏತ್ ಪಾಡ್ತಿರ್ಕೊಂಡ ನೋಡು ಗಟ್ಲ ಮಣ್ಣು ಪಾಡ್ತೀರಿ ಈ ಕೆಲಸ ಅವಡಂಡ ಎಷ್ಟು ಶ್ರಮ ಮಲ್ತೀರಿ ಮಣ್ಣ ಮಸ್ತ್ ಶ್ರಮ ಮಲ್ತೀರಿ ನಿಕ್ಲೆ ನನ್ನ ತೂನಾಗ ಅರ್ಥ ಬಲೆ ತೂಗ ಕೆಲವತ್ತು ಜನಕ್ಕೆ ನನ್ನ ಸಂಕದ ಪಿಲ್ಲರ್ ಚೊಪ್ಪು ಬಂದು ಐಡಿಯಾ ನೋಡ್ಪಾರ್ದು ಬಣ್ಣ ಮಿಕ್ಸ್ ಹೋದುತ್ತೇವೆ ಇಟ್ಟು ತೂಲಿ ತುಲೆ ಪಿಲ್ಲರ್ ಆಕಾರ ಉಂಟು ಎಂಚ ಬಿಲ್ಡ್ ಅದೊಂದು ಬಂದು ತೂಲಿ ಸ್ಟ್ರಾಂಗ್ ಆದ ಅವಿಟಿ ಎತ್ತು ಕರ್ಕೊಂಡು ಸಿಮೆಂಟ್ ಒಳಗೆ ಲೋಡ್ ಗಟ್ಲೆ ಮಣ್ಣು ಪಾರ್ದು ನೀರು ನಿಂಚ ಕಟ್ಟವೇ ಅದಕ್ಕ ಪಿಲ್ಲರ್ ಬಿಲ್ಡ್ ಮಾಡ್ತಾರೆ ಅಡೆಮುಟ್ಟಲ ಮಣ್ಣು ಎತ್ತು ಲೋಡ್ ಗಟ್ಲೆ ಮಣ್ಣು ಬಂದು ಅಂದಾಜು ಮಲ್ಪೇರ್ನೆ ಅಸಾಧ್ಯ. ಗೈಸ್ ನಮ್ಮ ಬ್ರಿಡ್ಜ್ ಆಪಣೆಗೆ ತುಂಬು ಎಂಚ ಈ ಕಡೆ ಆ ಕಡೆ ಈ ಕಡೆ ಪೋಂದಿತ್ತ ಮಂದಿ ಪ್ರಶ್ನೆ ನಿಕ್ಲೆ ಪೂಂಟದೆ ಅವಿಗೆ ಉತ್ತರ ನಮಕ್ ಮುಲ್ಪ ತೋಚು. ಈ ದೋಣಿದ ಮೂಲಕನೇ ನಮಕ್ ಪೋಂದಿತ್ತು ಈ ಕಡೆ ಆ ಕಡೆ ಈ ಕಡೆಗೆ ಇಷ್ಟೊಂದು ನಮಕ್ ಬರೀ ಕೇವಲ ಕೆಲವೇ ತಿಂಗಳು ದಿನ ಬಾಕಿ ಉಪ್ಪುನಿ ನಮಕ್ ಬ್ರಿಡ್ಜ್ ಓಪನ್ ಆಯ್ರಾಗ.